Now if I want the same text here andre paste the contents of the clipboard. Ctrl+V. Banta sir? Yes, sir. Yes sir. Now without cutting I want to just copy of that one and paste it somewhere. You are going to use copy. Ctrl+C. Done? Yes, sir. Yes sir. Now if you want to select the entire document antandre what is the shortcut sir? Control A. Ctrl+A, sir. Ctrl+A. See? Ctrl+A. Now if you want to make it bold, what is the shortcut sir? Ctrl+B, sir. Control B. Ctrl+C, Ctrl+B. Bold ಆಯ್ತಾ ಸರ್? Yes, sir. Yes, sir. ಇಟಾಲಿಕ್ ಮಾಡ್ಬೇಕಂದ್ರೆ ಏನ್ ಸರ್ ಶಾರ್ಟ್ಕಟ್? Ctrl+I. Control I. ಕಂಟ್ರೋಲ್ ಐ. ಇಟಾಲಿಕ್ ಆಯ್ತಾ ಸರ್? Yes, sir. Sir. ಅಂಡರ್ಲೈನ್ ಮಾಡ್ಬೇಕಂದ್ರೆ ಏನ್ ಸರ್ ಶಾರ್ಟ್ಕಟ್? Control U. ಅಂಡರ್ಲೈನ್ ಆಯ್ತಾ ಸರ್? You can see now. ಅಂಡರ್ಲೈನ್ Yes, ಆಗಿದೆ sir. ಸರ್ ಅದಿಟಾಗೆ? ಆಗಿದೆ. Now I don't want all of this. Whatever I have done, I don't want that one. Undo the previous selection. ಏನಿದೆ ಸರ್ ಇಲ್ಲಿ? Ctrl+Z. Control Z. ಇವಾಗ ನಾನು ಲಾಸ್ಟ್ ಮಾಡಿದ ಆಕ್ಷನ್ ಬಂದು ಅಂಡರ್ಲೈನ್ ಕರೆಕ್ಟಾ? Yes, sir. Ctrl+Z. ಅಂಡರ್ಲೈನ್ ಹೋಯ್ತಾ ಸರ್? ಹೋಯ್ತಾ ಇಲ್ವಪ್ಪ? Yes, sir. Yes, sir. Yes, sir. ಅದಕ್ಕೂ ಲಾಸ್ಟ್ ಮಾಡಿದ್ ಬಂದು ಇಟಾಲಿಕ್ಸ್. ಸಿ Ctrl+Z. ಇಟಾಲಿಕ್ಸ್ ಹೋಯ್ತಾ ಇವಾಗ? Yes, sir. Yes, sir. ಅದಕ್ಕೂ ಲಾಸ್ಟ್ ಮಾಡಿದ್ ಬಂದು ಬೋಲ್ಡ್. Ctrl+Z. ಬೋಲ್ಡ್ ಹೋಯ್ತಪ್ಪ ಇವಾಗ? Yes, sir. Yes, So sir. that is how it works, sir. Clear, sir? Yes, sir. Yes, sir. Super, sir. Now I'll just zoom in for you, sir. You can see ಅಂತ ಇಲ್ಲಿ ಅಷ್ಟೇ ಏನಿಲ್ಲ. ಸಿ ಇವಾಗ ಇದು ಇದೆ ಅಲ್ವಾ ಸರ್ ಇಲ್ಲಿ? ಇದು ತಗೊಂಡ್ರೆ ಇದು ಸೈಜ್ ಎಷ್ಟಿದೆ ಅಪ್ಪ ಇದ್ರದ್ದು? 11, sir. No, sir. Here you can see, 13. sir. 13 ಇದೆ, ಕರೆಕ್ಟಾ? Yes. Now you see, sir. ಇದು ಇದೆ. 13. Now I'll press control and I'll press this one. Okay? ಇವಾಗ 13 ಎಷ್ಟಾಯ್ತು ಸರ್? 14. 12. 14. 14. ಇವಾಗ 15. 15. 16, 16. 15, 14, 13, 12 ಆಗ್ತಾ ಇದೆ ಸರ್ ಅದು ಇವಾಗ ಸೈಜು? So Yes, by sir. what number am I increasing, sir? 1. One number. ಅಲ್ಲ ಸರ್ ಅದು So- ಡಿಕ್ರೀಸ್ ಅಂತ ಬರ್ತೀವಿ ಇನ್ಕ್ರೀಸ್ ಆಗ್ತದೆ ಸರ್. Madam? ಡಿಕ್ರೀಸ್ ಒಂದಿದೆ ಇನ್ಕ್ರೀಸ್ ಆಗ್ತಾ ಇದೆಯಲ್ಲ ಸರ್? I'm doing both for you, madam. ಇವೆರಡು ಮಾಡ್ತಾ ಇದ್ದೀನಿ ನಾನು ಇವಾಗ. These are you observe the keyboard Okay. also. See, control ಒಂದು ಈ ಕಡೆ ಬ್ರಾಕೆಟ್ ಒಂದು ಈ ಕಡೆ ಬ್ರಾಕೆಟ್. ಐ ಆಮ್ ಯೂಸಿಂಗ್ ಬೋತ್ ಹಿಯರ್. ಸಿ ಇದನ್ನ ಮಾಡಿದಾಗ ನಿಮಗೆ ಕಮ್ಮಿ ಆಗ್ತಿದೆ, ಕರೆಕ್ಟಾ? ಇದನ್ನ ಮಾಡಿದಾಗ ಜಾಸ್ತಿ ಆಗ್ತಿದೆ, ಕರೆಕ್ಟಾ? ಸೆಲೆಕ್ಟ್ ದ ಟೆಕ್ಸ್ಟ್. ಸಿ ಇವಾಗ ಕಮ್ಮಿ ಆಗ್ತಾ ಇದೆಯಾ? pressing this key. ಹಾ ಸರ್. Now I'm pressing this key. Clear? Now Yes, sir. ಇವೆರಡು I'm teaching them together ಅಷ್ಟೇ, ಏನಿಲ್ಲ. So control plus Okay, sir. ಲೆಫ್ಟ್ ಬ್ರಾಕೆಟ್ ಹಾಕಿದಾಗ ಡಿಕ್ರೀಸ್ ಆಗುತ್ತೆ, ಕಂಟ್ರೋಲ್ ಪ್ಲಸ್ ರೈಟ್ ಬ್ರಾಕೆಟ್ ಹಾಕಿದಾಗ ಇನ್ಕ್ರೀಸ್ ಆಗುತ್ತೆ. ಕ್ಲಿಯರಾ ಸರ್? Increase. By Yes, sir, by yes, by sir. how many points? By how many points? 1 1 point. point. 1 point. Now you see, sir. What are the keys that I have pressed now, sir? So screen ಮೇಲೆ ಬ್ಲೂ ಕಲರ್ ಬರುತ್ತೆ ಸರ್ ಕೀಬೋರ್ಡ್. Plus control. Shift plus Shift control. control. ಶಿಫ್ಟ್ ಅಂಡ್ ಕಂಟ್ರೋಲ್. ಇವಾಗ ಸಿ ಐ ಡೂ ಸಮಥಿಂಗ್, ಯು ನೋಟಿಸ್ ವಾಟ್ ವಿಲ್ ಹ್ಯಾಪನ್ ಅಂತ. ಇವಾಗ ಏನಾಗ್ತದೆ ಸರ್? ಇವಾಗ Increase ಆಗ್ತದೆ. Increase by 2 numbers. ಇನ್ಕ್ರೀಸ್ ಬೈ ಇಲ್ಲಿ Two numbers. 20 ಇರೋದು ನೋಡಿ. Two 20 numbers. ಇರೋದು ಏನಾಗ್ತಿದೆ ನೋಡಿ, 2 ನಂಬರ್ಸ್. ಅಲ್ಲಿಗೆ ಇಫ್ ಐ ವಾಂಟ್ ಟು ಇನ್ಕ್ರೀಸ್ ಬೈ 1 ನಂಬರ್ ಅಂದ್ರೆ ಐ ಯೂಸ್ ಕಂಟ್ರೋಲ್ ಅಂಡ್ ದಿಸ್ ಬ್ರಾಕೆಟ್. 12, 13, 14, 15, 14, 15, 13 ಡಿಕ್ರೀಸ್ ಇನ್ಕ್ರೀಸ್ ಮಾಡ್ತಾ ಇದೀನಿ. ಅದೇ ಇಫ್ ಐ ವಾಂಟ್ ಟು ಡೂ ಬೈ 2 ಪಾಯಿಂಟ್ಸ್ ಅಟ್ ದ ಸೇಮ್ ಟೈಮ್ ಅಂದ್ರೆ ಐ ವಿಲ್ ಪ್ರೆಸ್ ಕಂಟ್ರೋಲ್ ಅಂಡ್ ಶಿಫ್ಟ್ ಟುಗೆದರ್ ಅಂಡ್ ಐ ವಿಲ್ ಬಿ ಯೂಸಿಂಗ್ ದಿಸ್ ಕೀಸ್ ಹಿಯರ್. ಸಿ ಕ್ಲಿಯರ್? Yes, sir. Yes, sir. ಬೈ 2 ಪಾಯಿಂಟ್ಸ್. ಸೊ 1 ಪಾಯಿಂಟ್ 2 ಪಾಯಿಂಟ್. ಅರ್ಥ ಆಯ್ತಾ ಸರ್ ನೀಟಾಗಿ ಇವಾಗ? Yes, sir. ಅದು ಇಲ್ಲಿಲ್ಲ, ಅದೆಲ್ಲೋ ಬೇರೆ ಕಡೆ ಇರುತ್ತೆ, ಕೆಳಗಡೆ ಬರ್ದಿರ್ತೀನಿ. ಬಟ್ ಎನಿವೇ 1 ಪಾಯಿಂಟ್ ಮಾಡಿದಾಗ ಐ ಆಮ್ ಡೂಯಿಂಗ್ ದ 2 ಪಾಯಿಂಟ್ ಆಲ್ಸೋ ಟುಗೆದರ್. ಓಕೆ? ಹಲೋ? Yes, sir. Yes, sir. ಎಸ್ ಸರ್, ಸೂಪರ್ ಸರ್. ಇವಾಗ ನನ್ನ ಟೆಕ್ಸ್ಟ್ ಏನಿದೆ ಸರ್, ಇದೆಲ್ಲಾನು ಇಟ್ ಈಸ್ ಆಲ್ ಟು ದ ಲೆಫ್ಟ್ ಹ್ಯಾಂಡ್ ಸೈಡ್ ಆಫ್ ದಿ ಕಾಲಮ್ ಆರ್ ದ ಟೇಬಲ್. ಕರೆಕ್ಟಾ ನಾಟ್ ಸರ್? Yes, sir. ಎಸ್ ಸರ್. ಸೊ ಲೆಫ್ಟ್ ಹ್ಯಾಂಡ್ ಸೈಡ್ ಇದೆ ಇದೆಲ್ಲಾನು. ನೌ ಸಮ್ ಟೈಮ್ಸ್ ಐ ವುಡ್ ವಾಂಟ್ ಟು ಕೀಪ್ ಇಟ್ ಇನ್ ದ ಸೆಂಟರ್. ಚಾಪ್ಟರ್ ನೇಮ್ ನೋ ಇಲ್ಲ ಏನೋ ಒಂದು ಹೆಡಿಂಗ್ ನೋ ಇಲ್ಲಿ ಇಡಬೇಕಾಗುತ್ತೆ. ಆರ್ ಇವಾಗ ಏನೋ ಒಂದು ಡಯಾಗ್ರಾಮ್ ಬರ್ದಿನಿ, ಐ ವಾಂಟ್ ಟು ಕೀಪ್ ಇಟ್ ದ ರೈಟ್ ಹ್ಯಾಂಡ್ ಸೈಡ್ ಆಫ್ ದಟ್ ನೇಮ್ ನ. ಸೊ ಐ ವುಡ್ ವಾಂಟ್ ಟು ಟಾಗಲ್ ದಿಸ್ ಥಿಂಗ್ಸ್ ಟು ದ ಲೆಫ್ಟ್, ರೈಟ್, ಸೆಂಟರ್. ಕರೆಕ್ಟಾ ನಾಟ್ ಸರ್? Yes, sir. Yes, sir. No, I just forgot. What is the thing for opening a new page in our new Word files or shortcut? Control. Ctrl+N, sir.
Ctrl+F. Control ಇದೆ. Ctrl+N. Let me see, sir. Super, sir. Okay. So now let me show you here. ಇವಾಗ ಇದು ಎಲ್ಲಿದೆ ಸರ್? ನಾನು ಟೈಪ್ ಮಾಡ್ತಾರೆ ಲೆಫ್ಟ್ ಅಲ್ಲಿ ಬಂತ ರೈಟ್ ಅಲ್ಲಿ ಬಂತ ಸರ್? ಇವಾಗ ಇದು ಲೆಫ್ಟ್ ಅಲ್ಲಿ ಇದೆ ಸರ್. Left, sir. ಲೆಫ್ಟ್ ಅಲ್ಲಿ ಇದೆ, ಕರೆಕ್ಟಾ? ಸೊ ನೌ ವಾಟ್ ಆಮ್ ಐ ಪ್ರೆಸಿಂಗ್ ಸರ್? ಆಲ್ಟ್ ಸಿ. ಇವಾಗ ಇಫ್ ಐ ಪ್ರೆಸ್ ಟ್ಯಾಬ್ ಹಿಯರ್ ಏನಾಗುತ್ತೆ ಸರ್? ಇವಾಗ ಐ ಕ್ಯಾನ್ ಸಿ ವಾಟ್ ಅಂಡ್ ಆಲ್ ಐ ಹ್ಯಾವ್ ಓಪನ್ಡ್, ಕರೆಕ್ಟ್ ಆರ್ ನಾಟ್ ಸರ್? Yes, sir. So now I can Yes, sir. simply drop my key ಅಂತಂದ್ರೆ it will open this one. ಮತ್ತೆ alt ಮತ್ತೆ tab I can open. So ಅಲ್ಲಿಗೆ to toggle between different windows in your Microsoft Windows ಅಂದ್ರೆ what is the key that I have to use sir? Alt tab. Alt and tab. Clear? ಅರ್ಥ ಆಯ್ತಾ ಸರ್? Yes, sir. Alt tab. ಇವಾಗ ನೋಡಿ ಸರ್, ಇವಾಗ ಸೆಂಟರ್ ದಿ ಟೆಕ್ಸ್ಟ್ ಗೆ ಏನಪ್ಪ ಶಾರ್ಟ್ ಕಟ್? ಕಂಟ್ರೋಲ್ E. ಹಲೋ ಇ. ಕಂಟ್ರೋಲ್ ಇ. ಲೆಫ್ಟ್ ಗೆ ಎಲ್, ರೈಟ್ ಗೆ ಆರ್. ಇ ಎಲ್ ಆರ್. ಸೊ ಸೆಂಟರ್ ಅಂತ ಅಂದ್ರೆ ಇ, ಲೆಫ್ಟ್ ರೈಟ್. ಕ್ಲಿಯರ್ ಸರ್? Yes, sir. Yes, sir. ಓಕೆ. ನೌ ಆಲ್ಟ್ Yes, ಟ್ಯಾಬ್. sir. ಇವಾಗ ಇದು ಎಲ್ಲಿದೆ ಸರ್? ಇವಾಗ ಇದು ಲೆಫ್ಟ್ ಅಲ್ಲಿ ಇದೆಯಾ? ಇವಾಗ ಇದು ನೌ ಇಫ್ ಐ ವಾಂಟ್ ಟು ಸೆಂಡ್ ಇಟ್ ಟು Yes, ರೈಟ್ sir. ಸೈಡ್ ವಾಟ್ ವುಡ್ ಐ ಹ್ಯಾವ್ ಟು ಪ್ರೆಸ್ ಸರ್? Ctrl R. Ctrl+R. ಕಂಟ್ರೋಲ್ R. ಆರ್. ಹೋಯ್ತಪ್ಪ ರೈಟ್ ಸೈಡ್? Yes, sir.